ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ನಾನು ಬೊಲ್ಪುಗು ವ್ಲಾಗ್ ಮಲ್ತೊಂದುಲ್ಲೆ. ಎಂಕ್ಲೇನೆ ಅಮ್ಮನೊಂಜಿ ವ್ಯಾಕ್ಸಿನೇಷನ್ ಆವಡಿತ್ತು ನಂಚ ಪೋಂದುಲ್ಲ. ಎನ್ನ ವಾಯ್ಸ್ ಚೂರು ಚೇಂಜ್ ಆತುಂಡು ಶೀತ ಆಯ್ನೆರ್ದ ಆತ್ರ. ಇನಿ ನಾನು ಸಿಂಪಲ್ ಆದ್ ವ್ಲಾಗ್ ಮಂತೊಂದುಲ್ಲೆ. ಎಂಕ್ಲ ವ್ಯಾಕ್ಸಿನೇಷನ್ಗೆ ಪೋದು ಅಮ್ಮ ವ್ಯಾಕ್ಸಿನೇಷನ್ ಆದ್ಪಿರ ಎಂಕ್ ಚೂರು ಕೋಲ್ಡ್ ಆತುಂಡು ಜ್ವರದಾಲೆಜ್ಜಿ ಅಂಡ್ ದೊಂಡೆ ಬೇನೆ ಪುರುಂಡು ವೀಡಿಯೋಸ್ ಮನ್ಪೆರ ಅಂದಿಜ್ಜಿ ಅಂಡಲ ಕೋಡೆ ಮುರೆನಿಂಕ್ಲ ದೂರದ ತೋಟದ ಬಜ್ಜೆ ಇದೆ ಪೆರಿತ್ತೇನೆ ಐನ್ ಪೂರ ಪೆಜ್ಜ ಎನ್ನ ವ್ಯಾಕ್ಸಿನ್ ಆತಿಜ್ಜಿ ಇನ್ನು ಕೊರ್ಪಲ ಪಂಡೇರ ಅಂಡೆ ಕೊರ್ಪಾಯ್ಜಿ ಚೂರು ದೊಂಬೆ ಚೂರು ಶೀತ ಆತುಂಡು ತರೆಬೇನೆ ಈಗ ನಾನವರ ಕೊರ್ಪ ಒಲಿ ಪಂಡ್ ಕೊರ್ಪಾಯ್ಜಿ ఒక ఐట్ల జ్వర బత్తన రడ్ల మిక్స్ ఆపు అప్పి సో క్యూట్ ఇంకలా రూబీ ఎత్ సాపుర ఆతాలు బజ్జే తినొందులాలు ಒಂಜಿ ಬಜ್ಜೆ ಕೊನೆತ್ತದ ಅಗ್ಗಿ ಒಂದುಲಾಲು ರೂಬಿ ದಿಲ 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 ಬಾ ಕರ್ಪಿತ್ತಂಜಿ ಒಂತೆ ದಿನಾರ್ದಿಂಚಿ ದೊಂಬೆಂಡು ಅಂಚ ಎಂಕಲ ಬಜ್ಜೆ ಪುರದ ಪಾಡ್ದ ಮೊಲು ಪಾಡ್ದ ನನ್ನ ಬುಡ್ಪಾವಡ ಆತೆ ಎಂಕ್ಲ ರಡ್ಡೆ ಕಂಜಿಲೇನು ಮುಲ್ಪ ಮೇರೆ ಕಟ್ಟದೇರು ಮೇವು ಒಂದುಲ್ಲೇರು ಮುಲ್ಪ ಗೊಲ್ಲ ಇಂಬೆ ಪಾಪ ಗೊಲ್ಲೆ ಬಾ ಬಾ ದ ಬಲ ಬಲ ಮುಲ್ಪ ಪೀರೆದೊಂಜಿ ಪೂರುಂಡು ನಾಡ್ದಿತ್ತ ಬೊಕೊಂಜಿ ಕೆಂಬುಡೆದುಂಡು ಐಟ್ ಪೂ ಪೋತು ನಾತೆ ಪೀರೆದೆಟ್ಲ ಒಂಜಿ ಪೀರೆ ಆತುಂಡು ಇಂಕ್ಲ ರೂಬಿಗೆ ಗೊಬ್ಬೆರೆ ಏರ್ಲಜ್ಜ ಈಗ ಮುನ್ನಾಡ ಗೊಬ್ಬುನಿ ಅಯ್ ಒಂಜಿ ಹಾಕುವಿ ಹಾ ಮುನ್ನ ಮುನ್ನ ಹಾಕ ಒಂಜಿ ಏಯ್ ಹಾ ಏಯ್ ಬಲ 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 ಇಡಲ್ಲ ಇಡೆ ಬಲ ಇಡೆ ಬಲ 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 ಏನ ಕೂಜಲ್ ತುಲೆ ಕೇರಿದ ಬೀಲ ನಾಯಿದ ಬೀಲ ಪುಚ್ಚೆದ ಬೀಲ ಕುದುರೆದ ಬೀಲದ ಲೆಕ್ಕ ಆಗ್ತದೆ ಆ್ಯಕ್ಚುಲಿ ಎನ್ನ ಕೂಜಲ್ಲಿ 10th ಡಿಪ್ಪುನಾಗ ಮಸ್ತ್ ಉದ್ದ ಇತ್ತು ಎನ್ನ ಕೂಜಲ್ 10th ಡಿಪ್ಪುನ ಮಸ್ತ್ ಉದ್ದ ಇತ್ತಂಡು ಆ್ಯಂಡ್ ಫೋಟೋ ಪಾಡ್ವೆ ಈ ಸೈಡ್ ತೂಲೆ ಐಬಕ ಎನ್ನ ಕೂಜಲ್ ಫುಲ್ ಪೋಯ್ನಿ ಸಪೂರ ಆದ್ ಪೋಂಡು ಐ ಕಟ್ ಮಲ್ತೀನಿ ಈತೆ ಎಪ್ಪುನಿ ಅಂಚೆ ನಾನು ಕುಕ್ಕರ್ಡ್ ಕಲ್ತಪ್ಪ ಮಲ್ತದೆ ಇಂಚ ಮಲ್ತದೆ ಬಂದು ತೂನ್ ಬಲೆ ಫಸ್ಟ್ಗೆ ಯಾಮುಲು ಬೊಲಂತಿಯರಿದೆ ತಂದೆ ಒಂತೆ ಐನ್ ಸೋಕು ಒಂಜಿ 4 ಗಂಟೆ ನೆನೆ ಪಾಡ್ ಸೋಕು ಲೊಂಬುದು ಐಬೊಕ್ಕ ಮಿಕ್ಸಿಗೆ ಪಾಡ್ದೆ ಐಬೊಕ್ಕ ಏಲಕ್ಕಿ ಉಪ್ಪು ಐಬೊಕ್ಕ ಐಕ್ ಒಂತೆ ನಮ್ಮ ಒನಸು ಮಲ್ಪುನಂಚಿನ ಉಪ್ಪು ಪಾಡಡು ಮಸ್ತ್ ಪಾಂಡ ಚೂರು ಮೆತ್ತನೆ ಆಪುಂಡು ಯಾನು ಒಂತೆ ಪಾಡೊಂದಿಲ್ಲ ಮಸ್ತ್ ಮೆತ್ತನೆ ಮಂತೊಂದು ಇಜ್ಜಿ ಚೂರು ಜಾಸ್ತಿ ಪಾಂಡಲ ಪಾಡೊಲಿ ನೆಕ್ಸ್ಟ್ ಯಾನು ಬೆಲ್ಲ ಪಾಕಾತ್ ಬೆಲ್ಲ ಚೂರು ನೀರು ಮೈತದ ಕರಾಯರೆ ದೀತೆ ಐಬೊಕ್ಕ ಮಿಕ್ಸ್ ಮಲ್ತಿನ ಬಂದ ಪೂರ ಒಂಜಿ ಪಾತ್ರೆಗೆ ಪಾಡ್ದು ಐಬೊಕ್ಕ ಬೆಲ್ಲದ ನೀರ್ಲ ಐಂಚೂರು ಸೋಸುದು ಐಕ್ ಪಾಡೋಡು ಮಸ್ತ್ ತೆಳು ಉಂದತ್ತು ಇಂದು ದಪ್ಪ ಆತನು ಒಂಚೂರು ನೀರು ಪಾಡ್ದು ಚೂರು ತೆಳು ಮಲ್ಪೊಡು ಮಸ್ತ್ ತೆಳು ಮಲ್ಪೆರೆ ಬಲ್ಲಿ ಮಸ್ತ್ ದಪ್ಪಲಾಯರೆ ಬಲ್ಲಿ ಮೀಡಿಯಮ್ ಇಪ್ಪೊಡು ಚೂರು ಸೋಡಾ ಪಾಡೋಡು ಸೋಡಾ ಪಾಡ್ದು ಚೂರು ಮಿಕ್ಸ್ ಮಲ್ಪೊಡು ಯಾನಿಕ್ಲೆ ಮೇಲಿರ್ದು ಪಂದು ಕೊರೊಂದು ಇಪ್ಪುನಿ ದಯ ಪಂಡ ಮಾತೆರೆಲ್ಲ ಗೊತ್ತಿಪ್ಪುಂಡು ಆಲ್ಮೋಸ್ಟ್ ಯಾನ್ ಮೂಲು ಈತ್ ತೇಳೋದಿ ಒಂದುಲ್ಲೆ ಸೋಪ್ ಮಿಕ್ಸ್ ಮಲ್ಪೊಡು
ನೆಕ್ಸ್ಟ್ ಮೂಲು ಕುಕ್ಕರ್ಡ್ ಎಣ್ಣೆ ಮೈತ್ ದೀತೆ ಐಕ್ ಚೂರು ತುಪ್ಪಲ ಎಣ್ಣೆಲ್ಲ ಮಿಕ್ಸ್ ಮಲ್ತ್ ದೀತೆ ಯಾನ್ ಎಲ್ಲಿಯ ಕುಕ್ಕರ್ಡೆ ಮಲ್ತೊಂದುಲ್ಲೆ ಮಲ್ಲ ಕುಕ್ಕರ್ಡ ಅಂಡ ಮಸ್ತ್ ಪೊಟ್ಟಾಪು ಬೇಯ್ನಾಗ ಐ ಬೊಕ್ಕ ಚೂರು ಕರೆಂಚುನೊಂದು ಐ ಬೊಕ್ಕ ಕಟ್ ಮಲ್ತಿನಂಚಿನ ಎಲೆಲ್ಯ ಕಟ್ ಮಲ್ತದು ತಾರ ಇಂಚೂರು ಎಣ್ಣೆಡ್ ಪಾರ್ದು ಚೂರು ಕೆಂಪೈನೆಟ ಫ್ರೈ ಮಲ್ಪೊಡು. ನೆಕ್ಸ್ಟ್ ಈರುಳ್ಳಿಲ ಐಕೆ ಪಾರ್ದು ಸೋಕು ಫ್ರೈ ಮಲ್ಪೊಡು ಚೂರು ಕೆಂಪೈನೆಟ ಅವು ಫ್ರೈ ಆಯಕ್ಕ ನಮ್ಮ ಮಿಕ್ಸ್ ಮಲ್ತಿನಂಚಿನ ಬಂದಡ್ ಅರ್ಧದಾತು ಪಾಡೊಂದುಲ್ಲೆ ಪೂರ ಒರೊನೆ ಪಾಂಡ ಚೂರು ಬೇಯರೆ ಲೇಟ್ ಆಪುಂಡು ಐ ಬೊಕ್ಕ ಐಕೋಸ್ಕರ ಒಂತೆ ಪಾಡೊಂದುಲ್ಲೆ ಅರ್ಧ ಬೈಯಗ್ ದೀತೆ ಇಂದೇನು ಬೇಯರೆ ದೀನಾಗ ಕುಕ್ಕರ್ದ ವಿಸಿಲ್ ಬೊಕ್ಕ ರಬ್ಬರ್ ದೆತ್ತದ ದೀವೋಡು ಮುಚ್ಚಲ ಐ ಬೊಕ್ಕ ಇಂದು 15 ನಿಮಿಷಡ್ ರೆಡಿ ಆಪುಂಡು. ಇತ್ತೆ ಮೂಲು ರೆಡಿ ಆತಂಡು ಯಾನ್ 15 ನಿಮಿಷ ಕಾಯರೆ ಬುಡ್ದಿತ್ತೆ 15 ನಿಮಿಷಡ್ ಫುಲ್ ಸೋಕ್ ಬೇಯ್ಪುಂಡು ಐ ಬೊಕ್ಕ ದೆಪ್ಪುನಗ ಲಂಚನೆ ಈಸಿ ಆದ್ ಬರ್ಪುಂಡು. ಇತ್ತೆ ನೆನ್ನೆ ಕಟ್ ಮಲ್ಪೊಡು ಕಟ್ ಮಲ್ತಿದ್ ಬೊಕ್ಕ ತಿನ್ನೊಲಿ ಬೊಕ್ಕ ಯಾನ್ ಎಳ್ಳು ಪಾರ್ದಿತ್ತೆ ಅವು ಬೊಕ್ಕ ಬೇಯ್ನಾಗ ಮೇಲಿಗೆ ಪಾಡ್ನೆ ಅವು ದುಂಬೆ ಪಾಡೋಡು ಮಿಕ್ಸ್ ಮಲ್ಪನಾಗ ಮರತ್ತಂಡು ಯಾನ್ ಎಂಚ ಕಲ್ತಪ್ಪ ಮಲ್ತದೆ ಪಂದು ತೂನ್ ಬೈದತ್ತೆ ಎಂಗ್ಲ ಇಂಚಾನೆ ಮಲ್ಪುನೆ ಪಲ ಅಂಚನೆ ಇನ್ನಿತ ವಿಡಿಯೋ ಇಡಿ ಎಂಡ್ ಮಲ್ಪೆ ಪಿರೊಂಜಿ ಕಾಮಿಡಿ ಶುರು ಆತುಂಡು ದಾದ ಪಂಡ ಇಂಥ ವಿಡಿಯೋ ಇಡೆ ಎಂಡ್ ಮಲ್ಪೆ ನಿಕ್ಲೆ ಇಷ್ಟ ಆದಿತ್ತೇನೆ ಪ್ಲೀಸ್ ಇನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ನಿಕ್ಲ ತುಳುನಾಡದಪ್ಪ ನಂಗೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಮತ್ತೆ ಟೇಕ್ ಕೇರ್ ಬಾಯ್.